ಒಂದೇ ಅವು ಮಾಟೆ ನಮ್ಮ ಉಲಾಯಿ ಪೋತಿನ ಇಲ್ಲಿ ಅಲ್ಪ ನೀರು ಪೋವೊಂದು. ಮಗನೇ. See guys, see, this is Bawali. So hello guys, welcome back to the new vlog. So ಸುಮಾರು ಸಮಯ ಹಿಡ್ದು ಬೊಕ್ಕ ನೀನು ಕೂಡ ಲಾಗ್ ಮಲ್ಪರ ಮೊಬೈಲ್ ಪತ್ತದೆ ಯಾಕಡೆ ಒಂದು ವಿಡಿಯೋದ ಎಂಡಿಂಗ್ ಮಲ್ತಾನೆ ಸಂಚೆ ನಂಜಿ ಕುಡಂಜಿ ಲಾಗ್ ಮಲ್ಪಗಂದು ಓಲಿ ಓಲ್ ಬೈದಂದು. ಸೊ ಯಾನಿಲ್ಲ ನಮ್ಮನ್ನ ಕಾಡಿಡು ಮಲ್ಲ ಕಾಡು ಗ್ರೀನ್ ಫಾರೆಸ್ಟ್. ಸೊ ಎನ್ನೊಟ್ಟಿಗು ರಿತಿಕ್ಲುಲ್ಲಿ. ಸೊ ಎಂತ ಅಂಚುಲ್ಲಿ ಯಾನೊಂಜಿ ವಿಡಿಯೋ ಇಂಟ್ರೋ ಮಲ್ತು ಬರ್ಕ ನಿಂಚು ಬರ್ತದೆ ಬಣ್ಣ ಅಲ್ಪ ಕತ್ತಲ ಕತ್ತಲುಂಟು. ಸೊ ಒಂಜಿ ಎಡ್ಡೆ ಪೊರ್ಲು ಒಂಜಿ ಇಂಟ್ರೋ ಮಲ್ಪಗ ನಿಂಚು ಬುಲ್ಕಿತ್ ಬತ್ತೆ ಚಿತೋಲಿ ಸುತ್ತ ಕಾಡು ಉಂಡವನ ಪಚ್ಚ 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 ಸುತ್ತ ಕಾಡು ಬಕ್ಕ ತ್ಯಾಲ ಸದಿ ಯಾಲ ರೀತಿಗಳುಲ್ಲ. ಆಯ ಅಲ್ಪ ನಮ್ಮನ ಗುಹೆ ಅಲ್ಪಲ್ಲಿ ನಮ್ಮ ವರ್ಷ ವರ್ಷ ಬರ್ಪುನ ಒಂಜಿ ಮೇನ್ ಸ್ಪಾಟ್ ನಮ್ಮನ ಕಾಡದ ಒಂಜಿ ಮಲ್ಲ ಗುಹೆ ಆಯ್ತುಲ್ಲ ನೀರ್ಲ ಪೋಪುಡು. ಸೊ ಅಲ್ಪ ಉಂಡು ಆ ಅಲ್ಪನ ಇಲ್ಲಿ ಒಂಜಿ ಕಾಲ್ಡ್ ಒಂಜಿ ಕಾಲ್ಡ್ ಪಾತಿರೊಂದುಲ್ಲೆ ಗುಹೆ ಅಲ್ಪನ ಇಲ್ಲಿ ಆಯ್ತು ಉಲ್ಲ ಈ ಪೋಪುನ ಬೊಡ್ಚಂದಿತ್ತೆ ಒಂಜಿ ಪ್ಲಾನ್ ಮಲ್ತೊಂದುಲ್ಲ ಆದಲ ಜರಿದ್ಲಕ ತೋಜ್ಜಿ ಎಡ್ಡೆನುಂಡು ಜಾಗ ಅಂಚೆತ್ತೆ ಒಂಜಿ ಪೋಪುನ ಆಯ್ತುಲ್ಲ ಏನ ಇಲ್ಲ ರಡ್ಡೆಡ್ ಒಂಜಿ ಮಲ್ಪುನು ಗುಹೆತ್ತಲ ಪೋದು ಒಂಜಿ ನಿಕ್ಲೆ ವ್ಯೂ ತೋಪಾವೆ ನಿಂಚೊಂದು ದಾದ ಕತೆ ಅಂತೆ. ಬೊಕ್ಕ ಇನಿ ಮೈಕ್ ಬತ್ತೊಂದೇ ಬೈದೆ ಗುಹೆತ್ತಲ ಬೊಕ್ಕ ನೀರ್ದ ಸೌಂಡ್ ಪಾತಿರ ದಾಲ ನಮ್ಮನೆ ಕೇನುಜಿ ಸಂಚಿಂಚ ಬತ್ತಾನೆ. ಬೊಕ್ಕ ಬರ್ಸಲ ಬರೊಂದುಂಡು ಇತ್ತಂತೆ ಕಮ್ಮಿ ಆಗ್ತದೆ ಬರ್ಪುಂಡು ಕೂಡ ಬರ್ಪುಂಡು ಪನಿ ಪನಿ ಬೂರೊಂದುಂಡು ಕೂಡ ಸುರಾಪ್ನ ಚಾನ್ಸ್ ಉಂಡು ಬರ್ಸದ. ಬಾ ಕೈ ಬಚ್ಚಿ ಋತಿಕನಲ್ಲ ಪಾತಿರ ಮುಗಿದಿಜಿ ಆನೊಂಜಿ ಪಾತಿರ ದಾಯಲೆಕನೆ ಗುಹೆತ್ತುಲ ನೋಡುದು ನಿಕ್ಲೆ ಗುಹೆತ್ತುಲ ಎಂಚ ಮಾತ ವ್ಯೂ ಉಂಡು ಪೂರ ತೋಪಾವೆ. No, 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 oh, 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 oh. You gon' give me a lo, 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 oh, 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 oh. Got me like, oh, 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 oh. Shawty gon' give me a lo, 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 oh, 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 oh. So hello guys, ಅವೆಲ್ಲ ಕಲ್ಲು ಬರೋದು. Ritika, how's the Jose? Guys, ಪಿದಾಡ ಬೊಲ್ಲ ಬರ್ಸ ಅಂಚಾದ್ ನಮ್ಮ ಗುಹೆ ತೊಲೈ ಬತ್ತು ಕುಂದ ಸ್ವೀಟ್ ರೂಮ್ ಪಿದಾಡ್ ಬರ್ಸ ಗೈಸ್, ಪಿದಾಡ್ ಬರ್ಸ ನಮ್ಮ ಹೊಲ ಇಲ್ಲ. ನಮ್ಮ ಇತ್ತೆ ಯಾಲ್ಲ ರೀತಿಕ್ಲ ಗುಹೆ ತೊಲೈ ಕುಲೊಂದು ಅಟ್ಟೆ ಮೊಟ್ಟೆ ಬಾರ್ದು ನಮ್ಮನ್ನ ಪಿರಾವ್ಲ ತೋಲಿ ನೀರು ಮುಲ್ಲ ನೀರು ಮುಲ್ಲ ನೀರು ಒಂದೇ ಚಂಡಿಲಾತ ಬಟ್ ಮಲ್ಲಿಜಿ ಸದ್ಯಗು ತುಲೆ ಗೈಸ್, ಗುಹೆ ತುಲೆ ಇಂಚ ನೀರುಂಡು ತುಲೆ ಅಲ್ಪ ಅಲ್ಲ ನೀರು ಬರೋದುಂಟು ತುಲೆ. ಓ ಅಲ್ಪ ನೀರು ಬರೋದುಂಟು ಆ ಹೊಟ್ಟೆ ಹಿಡ್ದು ಇಂಚ ಪೋವೊಂದುಂಡು. ಸೊ ಒಂದು ಅಂಚು ಒಬ್ಬರು ನಮಗೆ ಗೊತ್ತಿಜಿ ನಮ್ಮ ಟೈಲ ಮಲ್ಪುಜ ಪೋರ ಮಸ್ತ್ ಬೇಡ ಮಸ್ತ್ ಜಾಗ ಇಜ್ಜುಲ ಈ ಪೋರ ಒಂತೆಪ್ಪುನು. ಸೊ ನೆಟ್ಟೆ ಬಾವಲಿ ಮತ್ತೆ ಕುಲ್ದು ತೂವಲಿ ತುಲೆ ಅಲ್ಪ ಬಾವಲಿ ಉಂಡು ತುಲಿ ಬಿದಾಯಿಡ ಬಸ್ ಒಂದುಂಡು ನೇ ಅಂಚ ನಮ್ಮ ರೂಮ್ ಬತ್ತು ಕುದೊಂದ ಬಸ್ ಅಂತ ಪೋರ ಬೊಲ್ಲ ವರ್ಷ ಬೊಲ್ಲ ಬೊಲ್ಲ ತುಲಿ ವಟ್ರಾಸಿ ನೀರು ವಟ್ರಾಸಿ ನೀರು. ರಿತಿಕನ ಮೈಕ್ ಉಂಟು ಮೈಕ್ ಉಂಡ ಓ ನಾನು பொதுவாக. ಸೊ ಗೈಸ್, ತುಲಿ ಇಂಚ ಕುದೊಂದ ಯಾಲ ರಿತಿಕಲ ಸದ್ಯೋಗು ರಿತಿಕ್ ಎಂಚ ಉಂಡು ಗುಡ್ಡದ ಲೈಫ್ ಫೀಲ್ ಎಂಚ ಉಂಡು ಕಾಡದ ಲೈಫ್ ಅವಲೊಂಜಿ ಪ್ರಾಣಿಲು ಮಲ್ದಿನ ಗುಹೆ ನರಮನಿ ಮಲ್ದಿನ ಲತ್ತು ಮಣ್ಣು ಬುರುಂಡು ಬರ್ಸಾಗ ನುರಿದು ಪ್ರಾಣಿಲು ಒಕ್ಕುದು ಮಲ್ದನ ಒಂಜಿ ಗುಹೆ ಐತಿತ್ತೆ ರಡ್ಡ ಪ್ರಾಣಿಲು ಕುಲ್ದ ರಾಗ ಆಯ್ಕದ ನಿಗೆ ಪಿರೋರ್ದ ನೀರು ತೋಜೊಂದು ಇಪ್ಪು ದಲ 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 ಬೂರುನ ಗುಹೆ ತೊಲೆಯಲ್ಲಿ ಕೂಡ ನೀರು ಕೊಚ್ಚೊಂದು ಲೈಡ್ ಅಲಕ್ಕ ಮುರ್ಕಿ ಜಿನ್ನ ಗುಹೆ ಆತಿ ಅತ್ ಲಕೊಂದು ಪಾರ್ಕ ಬೇಡ ಪಾರ್ಕ ಲಾಪುನ ಕಲ್ಲುದ ರಾಸಿ ಕೂಡ ಪಿದೆ ಪೋರ ಮಲ್ಲೊಂಜಿ ಮಾಟೆ ಉಂಡು ಗೈಸ್ ಮಾಟೆ ಐಡ್ದು ಪೋಡು ಐಡ್ದು ಅಪ್ಪ ನೂರೊಂದು ಪೋರ್ ಲಾಪುಜಿ ಕಲ್ಲುದ ರಾಸಿ ಅಂಚೆ ದಾಯಿನ ಆಪುಂಡು ಬಂದು ವಿಡಿಯೋ ಮಲ್ತೊಂದು ಕುಲ್ದ. ಸೊ ಏತ್ ಪಾತಿರ್ನ ಕೇಂಡು ದಾದ ಕತೆ ದೇವರ ಗೊತ್ತು. Mic ಪಾಡ್ದ but ಆಂಡಲ್ noise ಬರ್ಪುಂಡು but ಆತ್ ಜೋರ್ ಬರ್ಸ ಬರೋದುಂಡು. ಸೊ ಯಾನ್ ಕುದೊಲ್ಲೆ ಲೈಕ್ ಪುಸೋದ್ರು ಕುಲ್ದೆ. ಸರ್, ಇಂಚ ಅವಸ್ಥೆ ನಮ್ಮನೆ. ಒಂದು ಬಾಡಿಗೆ ದಿನಕ್ಕೆ 1 ಲಕ್ಷ ಬರ್ಪರ ಕೊರ್ಲೆ ಬಲ್ಲೆ ಕುಲ್ಲಿ ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಆಪುಂಡು ನಿಕ್ಲೆಗ್ಲ. ನಮ್ಮನ ಸ್ವೀಟ್ ರೂಮ್ ಆ ಎಡ್ಡೆ ಜಾಗ ಮಾತ್ರ ಬರ್ಸಾಗ. ಇದು ನಮ್ಮ ಇದು ಪೂರ ಚಂಡಿ ಹಾಕುವ ಇತ್ತ ಸೇಫ್ ಇಲ್ಲ, ಚಂಡಿಜ್ಜ. ನಿಕ್ಲೆ ಬಿದೈ ಹೋಗುನ ತಾದಿ ಒಂದೊಂದ್ ಚೂರು ತೋಜೊಂದಿಪ್ಪುದು, ಒಂದೊಂದ್ ಚೂರು ಬಾರಿ ಬಂಗಾರ ಚೂರು ತೋಜುನು. ಅವನವನ ಬಿದೆ ಹೋಗುನ ತಾದಿ. ಬಟ್ ತಾದಿದ್ದು ನೀರು ಕಕ್ಕೊಂದು ತುಲಿ ಇಲ್ಲ ಪನಂದೆ ಬೈದೆ ಅರದಿಗೆ ಬಂದು ಬೈದೋಡದ. ಅಮ್ಮ ಬರ್ರ, ಒಂಜಿ ಸೀಟ್ಲ ಪತ ಇದ್ದೀರಿ ಕುಲ್ರ ಒಂದಿಚ್ಚಿ. ನಮ್ಮ ಕಂತೊಂದು ಒಂದು ಕುಲ್ಲು. ಬಾವಲಿ ತಿರ್ಗೊಂದುಂಡು ನಮ್ಮನ ಜಾಗ ನಿಕುಲ್ತೆ ಬೈದಾರ. ಅತ್ತೆ ನೀರು ತುಲಿ ಅರಿತಿಕ್ಕು ಪೋಯ್ಸಲ್ ನೀರು ಇತ್ತಿಜ್ಜಿಯ. ಓ ತುಲೆ ಸೀಸಲ ಮುಲ್ಪಲ ನೀರುಂಡು, ಪೋಯ್ಸಲ ಮುಲ್ಪ ನೀರು ಇತ್ತಿಜ್ಜಿ. ಮೂಲ ನೀರು ಕಕ್ಕೊಂದುಂಡು, ಮೂರು ಅಲ್ಪ ಪೋಂದುಂಡು. ಒಂದು ಒಡೆ ಹೋಗ್ಬಿಡು ಅಂತ ಹೇಳಿ ಗೊತ್ತು. ಹಾಯ್ ಮಿಸ್ಟರ್ ಬಾವಲಿ, ಒಂದೇನು ಪಾತೋನ್ ಬಾವಲಿ ಒಂದು ಜೂಮ್ ಹಾಕ. ನೈಸ್, ಬಲಿ ಬಾವಲಿ ತುಕ. ಇಲ್ಲ ಪೋಯಿನಿ ಮಗನೇ. See guys, see, this is Bawali. ನಮ್ಮ ಬಾವಲಿ ಡಿಸ್ಟರ್ಬ್ ಮಾಡ್ತೊಂದಿಲ್ಲ. ಜಪ್ಲಿ ಮಗ ಜಪ್ಲಿ, ನಮ್ಮ ಲಕ್ಕ ಜವೇ ತಪ್ಪನ್ ನಮಗೆ ಇಲ್ಲಿ ದಾಲ ಆಸ್ತಿ ಅಂತ ಪತ್ತ ಮೂರು ಕುಲ್ತ ತುಲಿ ವೇಸ್ ವಾ ನಮ್ನ ಅರ್ಲ ಹಾಕೋದು ತುಲಿ. ನೀರು ಒಟ್ರಾಸಿ ಬರೋದುಂಡು. ಮುಳ್ಳು ತುಲಿ ಮೂರು ಹೊಸರು ಮೂರು ಪಿದದ ನೀರು. ಓ ಅಲ್ಪೊಂಜಿ ಹೊಸರ್ ಒಂದು ಪೋಪುನ ತಾದಿ. ಮೂರು ರಡ್ಡ್ ಜೀವ ಜೀವ ಪ್ರಾಣಿಲು ನಡುಟುಲ್ಲ ಗುವೆತ್ತ ಹೊಲ. ನೀರು ಲೆಕ್ಕ ಜಾಸ್ತಿ ಮಟ್ಟ ಮಿತ್ತು ದಿಂಜಿನ ನಮ್ಮ ಮಿತ್ತು ಸ್ವಿಮ್ಮಿಂಗ್ ಮಾಡ್ಕೊಂಬೋಲಿ ಬೆತ್ತ ಹುಟ್ಟು ಒಬ್ಬುಂಡು ವೈರ್ ವೈರ್ ಪುನೋಕ್ಲೆ. ಸೊ ಗೈಸ್, ತುಲಿ ಒಂದೇ ಅವು ಮಾಟೆ ನಮ್ಮ ಉಲಾಯಿ ಪೋತಿನ. ತುಲಿ ಅಲ್ಪ ನೀರು ಪೋಂದು ತುಲಿ. ಯಾಕಂದ್ರೆ ನೀರು ತೋಪ ಆತ ಅಲ್ಲಿ ಒಂದು ನೀರು ಕಕ್ಕೊಂದಿತ್ತು ನಾವು ತಿದೆ ಇಲ್ಲಿ ಅಲ್ಪ ಬೂರದಿತ್ತು ನಮ್ಮ ಉಲಾಯಿ ಇತ್ತ. ಸೊ ಈ ಹೊಟ್ಟೆರ್ದ ಅದು ಉಲಾಯಿ ಪೋತು ನಮ್ಮ ಸೀದಾ ಉಲಾಯಿ ಪೋತು ನಮ್ಮನ್ನ ರೂಮ್ ಕುಳ್ಳಿತ್ತ. ಇತ್ತೆ ಬರ್ಸಾಗ ನಮ್ಮನ್ನ ಜಾವಸ್ತಿದ್ದಿಲ್ಲ ಎಂಚಾತ್. ಈಗ ರೊಟೇಷನ್ ರೊಟೇಷನ್ ಕೊರು ರೊಟೇಷನ್. ಐಸ್ ಬಾಸ್ ಚಿಟ್ಟೆ ಚಿಟ್ಟೆ ತಿರುಗಿಲ್ಲ ಕಾಣ್ ಒಂದು ಚಿಟ್ಟೆ ತೋಪ ಅದ. ಪಾರಿವಾಳ ಅಂತ ತೋಪ, ಪಾರಿವಾಳ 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 ತೋಪ. ತಿರುಗಾಡಿ ಫ್ರಂಟ್ ಪೊರ್ಲುಲ್ಲೆ ಇರೋರ್ದು ನಾಯಿ ಪಡ್ಕೆ ಇಡ್ಲಿ ಆತು. ನಾಯಿ ಬಂದಿಂದ ಹಾಲಾತು ಅವಷ್ಟೇ ಕೆಸರು ಕಂಡಾತು ನನಗೆ. ಇಲ್ಲ ಪೋನಾಗ ನಾನು ಪುಂಟು ತೆಪ್ಪಿ ನೀರು ಬಾಲ್ದಿ ಮುರ್ಕ. ನಾಲ್ ಮುಟ್ಕ ಒಟ್ಟು ಓ ಆಯ್ತು ಆದಿ ನಾನು. ಎನ್ನಪ್ಪ ಅನ್ಬಿಡು ದಾನೆ ಅರ್ಧನ ಕುಲಿ ಏರಾತ ದಾನೆ. ಸರ್ಗೆಡ್ ಆಜಿಡೆ. ಮಿಕ್ಲು ಪಂಜಿರದ ಕಡೆ ಅನ್ಪೇರಿತ್ತೆ. ಸರ್ಗೆಡ್ ಆಜಿಡೆ ಕರೆಂಟ್ ಕಂಬದ. ಕರೆಂಟ್ ಕಂಬಡ ಎರಡು ರಪ್ಪ ನುಂಗುವ ಮಗ thank Monday ಚಂಡೆ ಅಂದ್ರೆ ಎಲ್ಲ ಕಂಕನ ಜಪ್ಪಡ. ಒಂದು. ಸೊ ಗೈಸ್, ಅಲ್ಲಿ ಉಂಡೆ ನಮ್ಮನ ಗುಹೆ ನೆತ್ತುಲೈ ಪೋಯ ಆಯ್ತು. ಸಂಕ ಬಸನ ಪುರ ಇಲ್ಲಿ ತೋಪನ ತೋಪರ ದಾಲಿತ್ತಿಜಿ ಉಲೆ ನಾಲ್ ಬಾವಲೆ ಚಿಂಚಿ ಫೋನ್ ಇತ್ತು ಅಲ್ಲ ಎಲ್ಲ ಕುಲ್ಲಿ ಅಂತ ಫಾತಿಗೆ ಬರ್ಸ ಕಮ್ಮಿ ಅಂತ ಪಿದೆ ಬತ್ತ ಬೊಕ್ಕಲ್ ನೀರಿಂಚೆ ಫೋನ್ ಒಂದು ನಮ್ಮ ಇಂಚ ಕೆಸರು ಗಂಡಾತ. ನಾನು ಇಲ್ಲ ಪೋಡು ಕಟ್ಟು ನೇರಡಿಗೆ ನೋಡು ಹಂಗೆ ಚೇಂಜ್ ಅಲ್ಪೋಡು ಕೂಡ ಪಾತಿರ ನೋಡು. ಹಾ ಗೈಸ್, ತುಲಿ ನಮ್ಮನ್ನ ಅವಸ್ಥೆ. ಎಕಾಡು ಪೂರ ಅವರ ಒಂಜಿ ರೌಂಡ್ ಚಂಡಿ ಆದ್ ಗಿಂಡಿ ಆದ್ ಮೋರಿ ಗೋರಿ ಬಂದ್ ಅಲ್ಪ ಗುಂಡಿಡ್ ಮತ್ತಿತ್ತ ಬರ್ಸೋಗು ಎಡ್ದೊക്കെತ್ತ ಬೊಕ್ಕ ಇಲ್ಲ ಬಾತದ್ದು ಫ್ರೆಶ್ ಆದ್ ಎಡ್ದು ಬೊಕ್ಕ ಅಂತ ಕುಲ್ದು ಬೀಜ ಮೈ ಮತ್ತ ಗೊಬ್ಬುದು ಇತ್ತ. ವಿಡಿಯೋ ಮುಗಿಪು ಅಂತ ತೋಟ ಬೈದ ತೋಲಿ ರಿತಿಗೆಲ್ಲ ಬಿದಂಡೆ ಕೂಡ ಬ್ಯಾಂಗ್ಳೂರಿಗು ಇಂಚ ಗಮ್ಮತ್ತಾರ ರೀತಿಗಿನಿ. ಸೂಪರ್ ಆಗಿ ನಮ್ಮ ಗುಹೆ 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 ಜೋಲಿ ನಮ್ಮ ಇನಿ ಕುಲ್ದು ಪಟಂಗ್ ಹಾಕಿನಿ ಗುಹೆ ತುಲೈ ಅಂದ್ ಮುಖ ಮಲ್ಪರ್ದಲ್ಲ ಬೇಲಿಜ್ಜಿ ಪಿದೈ ಬಲ್ಲ ಬರ್ಸ ಬಕದ ಆ ಗುರಿಟ್ಟು ಗುಲಿ ಅಂತ ಪಾತೇನಿ ಗಮ್ಮತ್ ಹಿಡಿದು ಕಲಾಕೊಂದು ಬತ್ತನ್ ಚಂಡಿ ಅದು ಅಂತ ಚಂಡಿ ಆಗ್ಬೇಕು ಬಿದೈ ಬತ್ತಿ ಬಕ ದಾದ ಅಂಚ ಅಂಗಿ ಗುಡ್ಡು ಚೇಂಜ್ ಮಾಡ್ತಿತ್ತ ಬೇತನೆ ಅವತಾರ ಅಡುಲ್ಲ. ಸೊ ಮಲ್ಲಿಜ್ಜಿ ಒಂಜಿ ಎಲ್ಲಿಯ ಒಂಜಿ ಸಾಧಾರಣದ ವಿಡಿಯೋ. ಸೊ ಇಷ್ಟ ವಿಡಿಯೋ ಒಂಜಿ ಲೈಕ್ ಮಲ್ಪಲಿ. ಅಂಚ ನಿಕುಲು ನಮ್ಮ ಚಾನಲ್ ಪೊಸದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೆ ಮಲ್ತೊಂದುಲ್ಲೆ. Thank you so much for watching. Take care and Bye bye. Bye bye guys, bye bye.